ಮೂಲುಲ್ಲೇರ್ಗೆ ಎತ್ತೀರ ಓಲುಂಡು ಎಂಕಾಯಿ ಬಟ್ ಮೂಲಿತ್ತಿನ ಕಲೆಗೆ ಉಂದುಲ ಉಂಡಿಯ ಶೋ ಕಾಪುಂಡು ಪುಯ್ ಓ ಮೂಲು ಉಂದು ಪಾಡ್ವೆರ ಅಂದತ್ತೆ ಫೈರ್ ಕ್ಯಾಂಪ್ ಮೂಲಲ ಪಾಡ್ವೆರ ಅಂದ ಐ ಥಿಂಕ್ ಶ್ಯೂರ್ ಎಂಕು ಲೇಟ್ ಆತನತ್ತ ಬನ್ನಾಗ ಜಿನ ಪಾಡ್ದು ಬೇರ್ಕೊಡು ನಾನು ಆರು ಹೆಂಗೆ ಗೊತ್ತುಂಡು ನಾನು ಮಡಿಕೇರಿಗೆ ಬತ್ತುಂಡು ಒಂದುವೇ ರೂಮ್ ಆರು ಫಿಕ್ಸ್ ಮಂತದ್ದು ನೀರು ಅತ್ತೆ ಡಿಯರ್ ನಾನವರ ಮಡಿಕೇರಿಗೆ ಬತ್ತುಂಡು ಮೂಲೆ ಹಾಂ ಅದ ತುಕ ಉಲಾಯ್ದ ಪಾಠ ಯಾ ಬಲಪೋಯ್ ಅವು ಇಂಚ ಒಪ್ಪುಂಡು ಬ್ರೌನ್ ಹಾಕೊಂಡು ಮತ್ತೊಂದು ಕಟ್ ಆತನು పోయి బలా నమ్మ ట్రీ హౌస్ పోయి thoole ఏ పిరోంజి దిక్కు బలా యావు ఇంతులే చెర్రీ తనక మత ట్రీ హౌస్ డాడా ఓలుండు luckily you can show small oranges. ఓలుండు ಓಲ್ ಬಾಲ ತೋಜುಜಿ ತೋಜಂದವು ವೇರ್ ಇಸ್ ಇಟ್ ಕ್ಯಾನ್ ಐ ಝೂಮ್ ಇಟ್ ಕ್ಯಾನ್ ಯು ಸಿ ದ್ಯಾಟ್ ತೋಜನ್ ಕಾಯ್ ಪೂರ ಆರೆಂಜ್ಲ ಪರ್ಂದದಜಿ Let's go up. Mama. They'll put here fire camp. Yencha itthila jagad fire camp. Aanda thoole. Ne. Oh, andya. ಒಂದುವೇ ಐತೆ ಎಸ್ಟೇಟ್ ಪೂರ ಒಂದುವೇ ಐತೆ ತೂವರೆ ತಿಕ್ಕೋನು ನರ್ಸರಿ ಶಾಚು ಕೊಡೆ ಬೇಗ ಬೈದಿತ್ತೆ ನಾ ಒಂದುಲ ಮೂಲ ಕುಲ್ದೊಲಿ ಚಳಿಕ್ ಅಲ್ಲ ಅವು ಬಾಕಿದ ಸೌಂಡ್ ತುಲ ಇಲ್ಲೇ ಮಂದಲೆಕ್ಕ ಜೋಜು ಡ್ರೈವರ್ ಓ ಲಿಚೀಸ್ ಓಲುಂಡು ದೀಸ್ ಆರ್ ಲಿಚಿ ಇರ್ಕಿಲ್ಲೇ ಇಂಕೊಂಚಿ ರಡ್ಡು ಕೊರ್ಪರ ಲಿಚ್ಚಿ ಅಂತ ಓಪನ್ ಆಗ್ತದೆ ಮಮ್ಮ ಲಿಚ್ಚಿ ಕೆಲವು ಓ ಮೈ ಗಾಡ್ ಇತ್ಲ ಉಂಡು ಲಿಚ್ಚಿ 1-2 ಯಾಲ ಕ್ಲೋನ್ ತಿಂತುವೆ ಕೊರ್ತುಂಡ 5 kg ಕೊರ್ಪರ ಕೊರ್ಪುಜೀರ್ ಅಮ್ಮಿನ ಇಂಚೆಲ್ಲ ಆಗಬೇಡಿ ಅಕುಲ್ ಕವರ್ ಮಂತದೆ ಇರ್ತುಲ ಹಾಂ ಓಕೆ ಮಾತ ಮುಲ್ಪ ಮಲ್ಲ ಓಲೆ ಆಗ್ತದೆ ಮುಲ್ಪ ಮಲ್ಲ ಓಲೆ ಏತು ಶೋಕಿಯ ಚಾನ್ಸ್ ಮೊಕ್ಕಲ್ನ ಮುಲುಪ್ಪರೆ ರಿಚ್ಚತ್ತೆ ಮುಗಿತಕ್ಕ ಒಂದು ಆ್ಯಕ್ಚುಲಿ ಓನರ್ನ ಬಂಗ್ಲು ಇದು ಡಕ್ಕು ಡಕ್ಕು ಅಲ್ಲದ ಡಕ್ಕು ರಡ್ಡುಂಡು ಅಂದು ಕೂಡಪ್ಪರು ಅಲ್ಲ ಬೋಯನ್ ಪ್ಲೇ ರಿಚ್ಚತ್ತೆ ನಾಳೆ ಆಪುಜಿ ಪೋಲಿ ಅನ್ಪಂಡೆ
ಅಂದು ಅಲ್ಲಿ ದಾಟ ಮೂಜು ಡಕ್ಕು ಅಮ್ಮ ಅಲ್ಲಿ 3 ಡಕ್ಸ್ ಅದಕ್ಕೆ ಸೌಂಡ್ಲ ಮಂತೊಂದಿಲ್ಲ ಅಲ್ಲ ಓನರ್ನ ಇದು ತಂಡ ತಂಡ ಗಾಳಿ ಒಂದುವೇನಾ ನಮ್ಮ ತತ್ತದು ಓನರ್ನ ಇಲ್ಲ ಬೈದ ಮೂಲೆ ಅಂತೆ ಪಣ್ಣಿನಾಯೆ ಮೇ ಬಿ ದಿಸ್ ಇಸ್ ಫಾರ್ ಇಸ್ ಪರ್ಸನಲ್ ಯೂಸ್ ನಮ್ಮ ಐಡೆ ಬೈತ ಅಂಚೆತ್ತು ನಾಯ್ ಪಂತು ಪುನಃ ಐಡೆ ಬರ್ರೆ ಹೆಚ್ಚಿಂದ ಯಾನೆನ್ನಿನಿ ಲೇಟ್ ಲಕ್ಕೊಡು ಒಂದೇನು ಪೂರ ತೂದು ಲಕ್ಕು ನೋಡೆ ಬೇಗ 7ಗೆ ಎಚ್ಚರಿಗೆ ಆಯ್ತು ನೆಂಕ್ ಆಂಡಲ ಬೊಕ್ಕ ನಿಕ್ಕು ಲಕ್ಕದಿತ್ತು ಜರತ ಐಕೆ ಜೆತ್ತೊಂಡೆ ಬೊಕ್ಕ 7:30 ಆನಾಗ ಕಂಟ್ರೋಲ್ ಮನ್ಪರೆ ಐಜಿ ಲಕ್ಕದವರ ಪಿದಾಯಿ ಪೊಕ್ಕ ಎಂಜಾಯ್ ಮನ್ಪುಗ ನೇಚರ್ ಕೋಲ್ಡ್ ಹೋಯ್ತು ಲಕ್ಕನಾಗ ಅಲ್ಪಲ ನೀರೆಲ್ಲ ಲಿಚ್ಚಿನೇ ತೂಪುನು ಹಲೋ ಎಲ್ಲ ಅವು ಜೀಪ್ ತೂಲ ದುಂಬುದ ತೂಲ ಜೀಪ್ ಕಲ್ಪಾಡ್ದು ಉಂತಾದೇರ್ కొంచెం పన్నోడు ಎಸ್ నిద్ర బయతుంది చెప్పారా అంటే కూర ఉండు తూపాలి ಏನು ಪನ್ಪೆ ಹಾಕಿತ್ತೆ ಏನು ಹಾಕಿತ್ತೆ ಪನ್ಪೆ ಓಯ್ ಜೆಪ್ಪು ಜೆಪ್ಪು నిద్ర బయతుంది చెప్పారా ಐಕ್ ಚಳಿ ಆಪುಣ ಪಾಪ ಐಕ್ ಚಳಿ ಆಪುಣ ಎನ್ನ ಶಾಲ್ ಬೋಡೆ ರೀಗ ಬೋಡೆ ಯಾನ್ ಕೊಲ್ಪುಜಿ ಎಂಕ್ ಚಳಿ ಆಪುಂಡು ಒಂದು ರೂಮ್ ಉಂಡತ್ತ ಬಾಲೆ such a big tree ಗಾಳಿ ತುಲ ಗಾಳಿ ತೋಲ್ ಚಳಿ ಆಪುಂಡು ಅತ್ತ ತೋಲ್ ಬೇನೆ ಆಪುಂಡು ಚಳಿ ಅತ್ತೆ ಐಗೋಸ್ಕರ ಓಯ್ ಪೊಚ್ಚಿ we're just sitting and enjoying the nature. ನಾನು 1 ಗಂಟೆ ಮೂಲೆ ಕುಲ್ಲು 1 ಗಂಟೆ ದಾದ ಲಕ್ಕದ ಪೋರೆನೆ ಮನಸ್ಸು ಒಂದಿಚ್ಚಿ ವಿ ರಿಯಲಿ ಮಿಸ್ ದಿಸ್ ಯಾನ್ ಮಿಸ್ ಮಾಡ್ತನ್ವಿ ಎಂಕಲ್ಲ ಊರ್ ಮಿನಿ ಒಂದುವೆ ಆದಿತ್ತು ನೀರು ಕುಲ್ವಾರ ಆಫ್ ಕೋರ್ಸ್ ಮಮ್ಮ ಇಟ್ಸ್ ಸೋ ನೈಸ್ ಅಲ್ಲ ಲಿಚ್ಚಿ ತುಂಬ ಐತೆ ಕೀಳ್ಬೇಕು ಪನೊಂದು ಲೇರು ಒಂಜಿ ಕೊರ್ಪರ ಮಮ್ಮ ಯಾಂದಾದೆ ಗೊತ್ತುಂಡೆ ಈತು ಪ್ಲೇ ಗ್ರೌಂಡ್ ಮಲ್ಪೊಂಡು ಇದೇ ಗೊಬ್ಬರ ಎತ್ತುಂಡು ಅವ್ಳು ಗೊಬ್ಬಲಿಗೆ ಪೋದಾರ್ ಪಂಡೇರ್ ಅಲ್ಪ ಕಾಲಿಗೆ ರಡ್ಡೆ ಉಪ್ಪುಂಡು ಶಾಯನ ನೋಂಡಲ ಕುಲ್ಲರೆ ಬಿಡ್ತುಂಡ ಸ್ವಿಂಗಡಿ ಅವು ಕಟ್ಟವು ಲಿಪ್ಸ್ ಪೂರ ಡ್ರೈ ಆತುನ ತೇರೆಗ್ ಚಳಿ ಯಾನೆಲ್ಲ ಕಾಣೆನೆ ಲಕ್ಕದ ಪೂರ ಮಾಯ್ಚರೈಸರ್ ಪಾಡೊಂದು ಬೈದೆ ಕ್ರ್ಯಾಕ್ ಆತುಂಡು ವಂಚನೆ ಚಳಿ ಇತ್ತಿನವ್ಳು ಡ್ರೈ ಆಪುನ ಸ್ಕಿನ್ ಬ್ರಷ್ಲ ಮಲ್ದಿಜೆ ಡ್ಯಾಡೆಲ್ಲ ಮಗಿಲ ಆತುಲ ಉದಸಿನ ಅಬ್ಬ ಯಾನ್ ಲಕ್ಕಿ ಕುಳ್ಳೆ ರಪ್ಪ ಬ್ರಷ್ ಮಂತ ಬುಡಿ ಅಪ್ಪಗ ಕೋಲ್ಡ್ ಪೋದಾತು ಎಂಚಿನ 5 ನಿಮಿಷ ಕೋಲ್ಡ್ ಪೋಪುನು ಲೇಟ್ ಲಕ್ಕಗ ಪಂಡ ಮುಲ್ ಮನಸೆ ಆಪು ಜೋರ ಫುಲ್ ಪಿದಾಯಿ ತಿರ್ಗೊಂಡು ಬರ್ಕ ಏ ನೇಚರ್ನ ಎಂಜಾಯ್ ಮಲ್ಪುಗ ಅಂದ ಆಪು ನಾನೈತೆ ಬುಡ್ಪುನು 12 o'clock ಮುಲ್ತುರ್ದು ಸೊ ಅಂಚ ಒಂತೆ ನೇಚರ್ ದೊಟ್ಟು ಸ್ಪೆಂಡ್ ಮಲ್ಪರೆ ಟೈಮ್ ಬೈದಿನು ವಿಚ್ ಒನ್ ಐ ಡೋಂಟ್ ನೋ ಅವಂದು ಯಾವುದದ ಕಾಂಗ್ರೆಸ್ ಗಿಡ ಅವು ವೇಸ್ಟ್ ಎಂಕುಲು ಎಲ್ಲಿಯಾಡು ಅವ್ದು ಪ್ಲಕ್ ಮಲ್ಪುಗೆ ಒಂದು ಜಸ್ಟ್ ಒನ್ ಉಂದುಂಡತೆ ಒಂದೇನು ಕಟ್ ಮಂತದ್ದು ಮೂಕುಗ್ದು ಇದು ಪೋಪುನ್ ಶಾಲೆಗೆ ಮೂಕುದ ಬೊಟ್ಟಿಗೆ ಒಂದು ಕಾಂಗ್ರೆಸ್ ಗಿಡ ಮೂಕುಗಿಂಚ ತಿಕ್ಕಾದ ಪೋಪುನ್ ಇಂಚ ಮೂಕು ಬೊಟ್ಟು ಪೊಕ್ಕಡೆ ಒಂಜಿ ಶಾಲೆಗೆ ಪೋನಾಗ ಒಂಜಿ ಗೇಮ್ ರೋಡ್ ಹೊಡಿತೀನ ಕಾಂಗ್ರೆಸ್ ಗಿಡ ಕಟ್ ಮಂತದ್ದು ಮೂಕುದ ಬೊಟ್ಟು ಕಾಂಗ್ರೆಸ್ ಗಿಡದ ಅಪ್ಪಣ ಕಾಂಗ್ರೆಸ್ ಪಕ್ಷದ ಅಂಚ ಆಯ್ತಾ ಪುದರ್ ಕಾಂಗ್ರೆಸ್ ಆಯ್ತಾ ಅಂದು ಕಮ್ಯುನಿಸ್ಟ್ ಗಿಡ
ಎಂಕುಲು ಕಾಂಗ್ರೆಸ್ ಪನೊಂದಿತ್ತ ಅಲ್ಪ ಬ್ಯಾಂಗ್ಳೂರ್ ಆಯ್ತಾ ಪುದರ್ ಅಂಚನೆ ಪನೊಂದಿತ್ತೇರು ಬೊಕ್ಕ ಗೊತ್ತುಜಿ ಮೂಲ ಬೇತದ ಅದ ಪುದರ್ ಚೇಂಜ್ ಆಗುತ್ತೆ ಬೈ ಚಾನ್ಸ್ ಅಂದ ಅದನ್ನೆಲ್ಲ ರಾಂಗ್ ಪಂದಿತ್ತಿನ ಯೋಲ್ ಕರೆಕ್ಟ್ ಮೀನ್ ಏತ ಪುದರ್ ದಾದ ಅಂದಂಗೆ ಸರಿ ಅಂತೂ ಕನ್ಫರ್ಮ್ ಉಂಡು ಎಂಕುಲು ಕಾಂಗ್ರೆಸ್ ಗಿಡ ಅಂತ ಪನೊಂದಿತ್ತ ಮುಳ್ಳು ಮುಳ್ಳುದಲ್ಲಿ ಅವೇನೇ ಕಟ್ ಮಾಡ್ತದೆ ವೆರಿ ಬ್ಯಾಡ್ ಯೋರ್ ನೀ ಗೊತ್ತುಂಡು ಎನ್ನ ಸ್ಕಿನ್ ಪೂರ ಮಸ್ತ್ ಸೆನ್ಸಿಟಿವ್ ಉಂಡು ಪಿರದ ಅಕ್ಕದ ಒಂಜೆಟ್ಟೆ ಮೂಜುಂಡು ಪಂಡ ಒಂಜೆಟ್ಟೆ ಮೂಜುಂಡು ಸ್ನೇಕ್ದ ಲೆಕ್ಕ ಮಂಡೆ ನಿನ್ನ ಏ ಮಮ್ಮ ಫೋರ್ ಹೆಡ್ ಬ್ರಷ್ ಮಲ್ತಿದ್ದು ನಮ್ಮ ಮೂಲೆ ಕುಲ್ಲುಗ ಬಾಲೆ 10:30-11 ಮುಟ ಕುಲ್ಲುಗ ದೊಂಬೆ ಇಜ್ಜಿ ತೂಲಗೆ ಚೂರ್ಲ ದಾದ ಬತ್ತುಂಡು ಬರ್ಪೆ ಬರೇ ಐ ಡೋಂಟ್ ನೋ ಪೋಯಾ ಹಿಂಗೆ ಬರೋರಿ ನಿಮ್ಮ ಮನಸ್ಸಿಜ್ಜಿ ಮೂಜಾತೆ ಅಲ್ಲ ಹನಿ ಪಾಟ್ ನೇಟ್ ಹಚ್ಚಂಡ್ ಐತೆ ಓಪನ್ ಮಲ್ತುಂಡ ಐಟ್ ಹನಿ ಉಂಡ ಡಿಯರ್ ಓ ಐಕೆ ನೇತ ಪುದರ್ ಹನಿ ಪಾಟ್ ಹೋಮ್ಸ್ ಮಮ್ಮ ಎಂಕುಲ್ ಕುಶಿನ್ ಕನಾರ ಪೋನಾಗಿಂಚಿನ ಬಾಕ್ಸ್ ಇತ್ತು ರಡ್ ಓಕೆ ಅಲ್ಪ ಅಲ್ಪ ಉಂಡ ಹಚ್ಚಂಡ್ ಒಂದು ಕುಶಿನ್ ಕನಾರ ಪೋನಾಗ ಹನಿ ಪಾಟ್ಸ್ ಅಚ್ಚಡಾಟ ಎಂಕಲ್ನ ರೂಮದ ತೀರ್ತೆ ಕಿಚನ್ ರಕ್ಕುದಲ್ಲಿ ಪೋಯ ಡಿಯರ್ ಬ್ರೇಕ್ಫಾಸ್ಟ್ಗೆ ಡಾರ್ಲಿಂಗ್ ಏನ ಎಲೆ ಡಾರ್ಲಿಂಗ್ ಡ್ಯಾಡ ಕಾರ್ ಕ್ಲೀನ್ ಮಾಡ್ತಿನಾಗ ನಮ್ಮ ಒಂಚೂರು ರೋಡ್ ಪೂರ ಪೋದು ಸದ್ಯ ಬಂದ್ಪೆ ಜಾಗನ್ ಬುಡ್ದು ಪೋರೆ ಚೂರ್ಲ ಮನಸ್ಸಿಜ್ಜಿ ಎಂದ ಆಯ ಮೂಳಿಜ್ಜಿ ಅಂತ ಫೀಲ್ ಅವನು ನಿಂಗೆ ಸತ್ಯ ಮಮ್ಮ ಕಾನ್ ಗೋ ರೋಡ್ ಅತ್ತ ಬಾಲೆ ದಾಲ ಆಪುಜಿ ಕಮ್ ಬಲ ರೋಡ್ ತೂಕ ಬಲ್ಲ ಕಮ್ ನೋ ಬಲ ಯು ಕಮ್ ವಿತ್ ಮೀ ಬಲ ರೋಡ್ ತುಚ್ಪಾಗ ಪೋಯ ಯಾನ್ ತುಚ್ಪಾ ರೋಡ್ ಮಾತಾಡ್ರ ತೂತೇರಿ ಅಲ್ಲಿ ರೋಡ್ ದಾದ ಉಂಡು ಸ್ಪೆಷಲ್ ಒಂದು ರೋಡ್ ಆಯ್ತಾ ಅಂಚಿ ರೈಟ್ ಲೆಫ್ಟ್ ಪೂರ ಮರ ನಡೂಟು ಒಂಜಿ ಪೂರದ ರೋಡ್ ಉಂದೇನು ಪೂರ ಮಿಸ್ ಮಾಡ್ತಾರೆ ಎಂಕುಲು ಅಂಚ ಪಿರವರ ರೋಡನ್ಲ ಕ್ಯಾಪ್ಚರ್ ಮಾಡ್ಪಾರೆ ಎನ್ನ ಮೆಮೊರಿ ಮೂಲ್ ಮಸ್ತ್ ಉಂಡು ಐ ನೆವರ್ ಫಾರ್ಗೆಟ್ ದಿಸ್ ಪ್ಲೇಸ್ ನಾನವರ ಮಡಿಕೇರಿಗೆ ಬರ್ತುಂಡ ಇಂಕ ಮೂಲೆ ಸ್ಟೇ ಆರೆ ಉಂಡು ಆತು ಬ್ಯೂಟಿಫುಲ್ ಎಸ್ ಐಲ್ ಶೋ ಹನಿ ಪಾಟ್ ಹೋಮ್ಸ್ ಇಡೆಗೆ ನಮ್ಮ ಬೈದಿನಿ ನೇತೆ ಅಡ್ರೆಸ್ ಪೂರ ಯಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಟ್ಟು ಪಾಡ್ದುವೆ ಪ್ಲೀಸ್ ಚೆಕ್ಔಟ್ ನಿಕುಲ್ ಮಿನಿ ಮಡಿಕೇರಿಗೆ ಬತ್ತಾಡ ಡು ನಾಟ್ ಮಿಸ್ ದಿಸ್ ಪ್ಲೇಸ್ ಬ್ಯೂಟಿಫುಲ್ ಒಂದು ಆ್ಯಕ್ಚುಲಿ ಗೂಗಲ್ಡ್ ನಾಡ್ನಾಗ ಈ ಪ್ಲೇಸ್ ಎಂಕಲೆಗೆ ತಿಕ್ಕಿಜಿ ಒಂದೇನು ರೆಕಮೆಂಡೇ ಮಲ್ತಿಜಿ ರೇರ್ಲ ಬಟ್ ದಿಸ್ ಇಸ್ ಸೋ ಬ್ಯೂಟಿಫುಲ್ ಗಾಡಿ ಪೋನುಂಡು ಲಾರಿ ಕೇನು ಒಂದೇನು ಗೂಗಲ್ ಎಂಕಲೆಗ್ ತೊಚ್ಪಾಯ್ನೇಜಿ ಬೊಕ ನಾಡ್ದು ಅಲ್ಪ ಫ್ಲವರ್ ದಾದವು ಐ ಫರ್ಗಾಟ್ ಇಟ್ಸ್ ನೇಮ್ ಅಲ್ಪ ಪೋಯಾತೆ ಅಲ್ಪ ಏರ್ಲ ಇತ್ತಿಜೇರಂದು ಅವು ಆಯ್ ಬೊಕ್ಕ ಆಯ್ತಾ ಎದಿರೇ ಇತ್ತೀನಿ ಫ್ಲವರ್ ಸಮಥಿಂಗ್ ಆಯ್ತಾ ಎದುರು ಒಂಚೂರು ಬತ್ತದು ಫಸ್ಟ್ ಲೆಫ್ಟ್ ಡೇ ಉಂದುಪ್ಪುನು ಹಾಟ್ ಪಾಟ್ ಹೋಮ್ಸ್ ದಿಸ್ ಇಸ್ ಸೋ ಬ್ಯೂಟಿಫುಲ್ ಓ ಶಿಟ್ ಕೋಡೆಲ ಯಾನ ಐ ಕಾಲ್ ಮಂತದು ಹಲೋ ಹಾಟ್ ಪಾಟ್ ಹೋಮ್ಸಾ ಪಂಡೆ ಐ ಓನರ್ ಪಂಡೆ ಅದು ಹನಿ ಪಾಟ್ ಹೋಮ್ಸ್ ಪುದರ್ ಕನ್ಫ್ಯೂಸ್ ಆಪುಂಡು ಅಂದ್ ತುಲ ಈತು ಶೋಕುದ ಜಾಗನು ಗೂಗಲ್ ರೆಕಮೆಂಡ್ ಮಲ್ತಿಜಿ ಸ್ಮಾಲ್ ಬೊಂಡ ಮಾತೆಲ್ಲ ಬಲೇಡೆ ಮಡಿಕೇರಿಗೆ ಬತ್ತಂಡ ಯು ವಿಲ್ ರಿಯಲಿ ಎಂಜಾಯ್ ಬೊಕ್ಕ ನೀಟ್ನೆಸ್ ಬೊಕ್ಕ ಆಕುಲ್ ಪಾತೆರ್ನ ಒಂಜಿ ರೀತಿ ಇಟ್ ಇಸ್ ಆಲ್ ನೈಸ್ ಮಸ್ತ್ ಕ್ಲೀನ್ ಆದೀತೆರು ರೂಮು ಬಾತ್ರೂಮ್ ಪೂರ ಬ್ಯೂಟಿಫುಲ್. So please don't forget to check out the description box. Address pura baredile ijinda enna video nu open mantadu rappa madikeriga battada open mantadu ee place ge bale google ed part the address ee place ge bale you will really enjoy this place seriously. Yetu actually enchina
ಈ ಓನರ್ಗೆ 400 acres ಜಾಗ ಉಂಡುಗೆ ಮೂಲು 200 acres ರೆಕಾರ್ಡೆಡ್ ಉಂಡುಗೆ ಆಫ್ ದ ರೆಕಾರ್ಡ್ 400 acres ಉಂಡುಗೆ ಸಾಚೋ ಬಿಗ್ ಪ್ಲೇಸ್ ಯಾ 1 ಎಕರೆ ಇತ್ತುಂಡಲ ನಮಕ್ ಬಾಲೆ ಮಲ್ಲ ವಿಷಯ 200 ಇನ್ ದ ರೆಕಾರ್ಡ್ ಆಫ್ ದ ರೆಕಾರ್ಡ್ 400 acres ಆಲ್ಮೋಸ್ಟ್ ಆರ್ನನೆ ಪೂರ ಮುಲ್ತ ಜಾಗ ಒಂತೋಜುಂಡು. ಓ ಮೈ ಗಾಡ್ ಆತು ಮಲ್ಲ ಜಾಗದಾರ ಒಂಜಿ ಫೋನ್ ಕಾಲ್ ಮನ್ಪುನಾಗ ಏತು ಶೋಕು ರೆಸ್ಪಾಂಡ್ ಮಲ್ತೇರ್ ಕೊಡೆ ನಮಕ್. ದ್ಯಾಟ್ಸ್ ವೆರಿ ಲವ್ಲಿ. ಡ್ಯಾಡ ಕಾರ್ ಕ್ಲೀನ್ ಮಂತೊಂದುಲ್ಲೇರ ಎಂಕುಲ್ ಬ್ರೇಕ್ಫಾಸ್ಟ್ ಮನ್ಪುಗ ಪೋ ಬಾಲೆ ಬ್ರಷ್ ಮನ್ಪು ಹಿ ಸೋ ಬಿಸಿ ಕಾರ್ ನರಕ್ ಕಾರೆ ಬಲ್ಯಾರಿಗೆ ಇದು ಬ್ರಷ್ ಮನ್ಪು ಅಂದಿಜಿ ಟೂತ್ ಪೇಸ್ಟ್ ಡಿಂಚವಲು ನರಕ್ಕ